ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/10/22 ಪ್ರಾತಃ ಮುರಳಿ ಬಾಪ್ತಾದ ಮಧುಬನ ಮಥುರವೈನ ಜೋಕ್ಲೆ ಇತ್ತೆ ನಿಖಿಲ ಹೃದಯಡು ಕುಶಿತ ಸಹನಾಯಿ ಬಾರಿಸವಡಾಪುಂಡು ದೇಪಂಡ ಬಾಬಾ ಬೈದೇರು ಕೈ ಪತ್ತದ ನಿಖಿಲಿನ ಜೊತೆಟ್ಲು ಎತ್ತೊಂದು ಪೇರೆ ಇತ್ತೆ ನಿಖಿಲ ಸುಖತ ದಿನಕುಲು ನಿಖಿಲಿನ ಎದುರುಡೆ ಬರನುಂಡು. ಪ್ರಶ್ನೆ: ಇತ್ತೆ ಹೊಸ ವೃಕ್ಷದ ದೈ ನಡೊಂದುಲ್ಲೇರು ಆಯ್ನೆದವರ ವಾ ಎಚ್ಚರಿಕೆ ಅವಶ್ಯ ಕೊಡು. ಉತ್ತರ: ಹೊಸ ದೈಕ್ ಬಿರುಗಾಳಿ ಮಸ್ತ್ ಬರ್ಪುಂಡು. ಎಂಚಿನ ಬಿರುಗಾಳಿ ಬರ್ಪುಂಡು ಪಂಡ ಮಾತಾ ಪೂ ಪರ್ದು ಬುರ್ದು ಬಿಡ್ಪುಂಡು. ಮೂಲ ಸಹ ನಿಖಿಲ್ನ ಹೊಸ ವೃಕ್ಷದ ದೈ ನಡೊಂದುಲ್ಲೇರು ಐಕ್ ಮಾಯೆ ಜೋರಾದು ಗದ್ದವನುಂಡು. ಅನೇಕ ಬಿರುಗಾಳಿ ಬರ್ಪುಂಡು. ಮಾಯೆ ಸಂಶಯ ಬುದ್ಧಿ ಮಲ್ಪುಂಡು. ಬುದ್ಧಿಡು ಬಾಬನ್ ನೆನಪು ಇಜ್ಜಂದೆ ಇತ್ತಂಡ ಬಾಡ್ದು ಪೋಪುಂಡು ಬೂರ್ದು ಬಿಡ್ಪುಂಡು. ಆಯ್ನೆದವರ ಬಾಬಾ ಪನ್ಪೇರು ಮಾಯಡ್ದು ದೂರೊಪ್ಪೆರೆ ನಿಖಿಲ್ನ ಬಾಯ್ಡು ನಾಣ್ಯನು ಪಡ್ಲೆ ಪಂಡ ವ್ಯಾಪಾರ ಇತ್ಯಾದಿ ಮಲ್ಪಲೆ ಅಂಡ ಬುದ್ಧಿರ್ದು ಬಾಬನು ನೆನಪು ಮಲ್ಪಲೆ ಇಂದೇ ಪರಿಶ್ರಮ ಆದುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಬಾಬಾ ಬತ್ತದು ಹೊಸ ಜಗತ್ತದ ರಚನೆ ಮಲ್ಪೇರು ಪನ್ಪುನ ನಿಖಿಲೆಗ್ ಜೋಕ್ಲೆಗ್ ಎಡ್ಡ ನಿಶ್ಚಯ ಆದುಂಡು. ಪತಿತ ಆಯ್ನ ನಮ್ಮನ್ನು ಪಾವನ ಮಲ್ಪೇರು ಸೃಷ್ಟಿ ಇಜ್ಜಂದೆ ಇಜ್ಜಿ ಬೊಕ್ಕ ಬಾಬಾ ಬತ್ತದು ಇಂದೇನು ರಚನೆ ಮಲ್ಪೇರು ಬಂದತ್ತು. ಪತಿತರಾಯ್ನ ನಮ್ಮನ್ನು ಪಾವನ ಮಲ್ಪವು ಬಂದು ಬಾಬನು ಲೇಯ್ದ. ಜಗತ್ತು ಇತುದೇ ಉಪ್ಪುಂಡು ಪರತೆನು ಹೊಸದಾದ ಮಲ್ಪೇರು. ಈ ಜ್ಞಾನ ಮನುಷ್ಯರಿಗಾದು ಉಂಡು ಪ್ರಾಣಿಗತ್ತು ದೇಪಂಡ ಮನುಷ್ಯರು ಓದುದು ಪದವಿ ಪಡೆಪೇರು. ಇತ್ತೆ ದುಃಖದ ಸಾಮಗ್ರಿ ಉಂಡು ಇಂದೆಟ್ಟು ದೇಹದ ಧರ್ಮ ಮಾತಲ ಉಂಡು. ಇತ್ತೆ ಬಾಬಾ ಬತ್ತದು ಈ ದುಃಖದ ಸಾಮಗ್ರಿಯನ್ನು ಸುಖದ ಸಾಮಗ್ರಿ ಅದು ಮಲ್ಪೇರು. ಆ ಕಾರಣನೇ ದುಃಖಧಾಮನು ಸುಖಧಾಮ ಅದು ಮಲ್ಪೆ ಯಾನುಪ್ಪುನೇ ದುಃಖ ಅರ್ಥ ಸುಖ ಕರ್ತ ಬಂದು ಬಾಬಾ ಪನ್ಪೇರು. ಇತ್ತೆ ನನದನ ನಿಖಿಲ್ನ ಸುಖತ ದಿನಕುಲು ಎದುರುಗು ಬರನುಂಡು ಪಂದು ನಿಖಿಲ್ನ ಹೃದಯಡು ಸಹನಾಯಿ ಬಾರಿಸವನುಂಡು ಕುಶಿತ ನಶೆ ಏರುನುಂಡು. ಬಾಬಾ ಕಲ್ಪದ ಬೊಕ್ಕ ತಿಕ್ವೇರು ಪಂಡ 5,000 ವರ್ಷದೊಕ್ಕ ತಿಕ್ವೇರು ನನ್ನ ಬೊಕ್ಕ ಈ ರೀತಿ ಬೇತೆ ಏರೆಗ್ಲ ಬಂದ್ರೆ ಸಾಧ್ಯಜಿ ಒಂಜಿ ಮನುಷ್ಯ ಇಂಚಿನ ಜ್ಞಾನ ಬಂದ್ರೆ ಸಾಧ್ಯಜಿ. ಭಗವಂತೆ ಬರ್ಪುನೇ ಭಕ್ತಿರ್ನ ಸದ್ಗತಿನ ಮಲ್ಪೇರೆ ಪಂಡ ಎತ್ತೋ ಜನ್ಮೋಡು ನಮ್ಮ ಭಕ್ತಿನ ಮಲ್ತ ಐತೆ ಪ್ರತಿಫಲನ ಕೊರ್ರೆಗೋಸ್ಕರ ಬಾಬಾ ಈ ಕಲಿಯುಗರ್ತ ಅಂತಿಮ ಸಂಗಮ ಕೊಟ್ಟು ಬೈದರು. ಕೈನು ಕೈಟುದಿದ್ದು ಎನ್ನ ಜೊತೆ ಲೆತ್ತೊಂದು ಪೋಪೆ ಸುಖಧಾಮಗು ಪೋದು ನಿಖಿಲಿನ ಬುಡ್ಪೆ ಬಂದತ್ತು. ಈ ಸಮಯದ ಪುರುಷಾರ್ಥದ ಅನುಸಾರ ನಿಖಿಲು ಪೋದು ಪ್ರಾರಬ್ಧ ಅನುಭವಿಸೊಂದುಲ್ಲರು ಭೋಗಿಸವರು. ಏರು ಏತು ಬೇತಕ್ಲೆಗ್ ತೆರಿಪೇರು ಅಕ್ಲೆಗ್ ಆತು ನಾಟಕ ಪಕ್ಕ ಆಪುಂಡು. ಮನುಷ್ಯರು ನಾಟಕ ತೋದು ಬತ್ತಿ ಬೊಕ್ಕ ಅವು ಐಟ್ ಒಂತೆ ಸಮಯ ಮುಟ್ಟ ಪಕ್ಕ ಆದುಪ್ಪೇರು. ಅಂಚೆನೆ ನಿಖಿಲೆಗ್ಲ ಪಕ್ಕ ಆದುಪ್ಪುಂಡು ದೇಪಂಡ ಬೇಹದ್ದದ ನಾಟಕ ಆದುಂಡು. ಸತ್ಯಯುಗರ್ದು ಇಡೆಮುಟ್ಟ ನಾಟಕ ಬುದ್ಧಿಡ್ಪುಂಡು. ಸೆಂಟರ್ಗೆ ಬನ್ನಗ ಎಚ್ಚರಿಕೆ ಸಿಕ್ಕುಂಡು ಅಪಗ ಇಂದು ನೆನಪಾಪುಂಡು ಓಲು ಕುಲ್ದಿತ್ತಂಡಲ ನೆನಪುಪ್ಪುಂಡು. ಸೃಷ್ಟಿ ಬೇಹದ್ದದ ನಾಟಕ ಆದುಂಡು ಅಂಡ ಒಂಜಿ ಸೆಕೆಂಡ್ದ ಪಾತೆರ ಆದುಂಡು. ತಿರುಪತಿ ಕೊರ್ನಗ ನಾಟಕ ತಕ್ಷಣ ಬುದ್ಧಿಗೆ ಬತ್ತದು ಉಡ್ಪುಂಡು. ಏರೇರು ಬತ್ತದು ಧರ್ಮಸ್ಥಾಪನೆ ಮಲ್ಪೇರು ಪನ್ಪುನ ಗೊತ್ತುಂಡು. ಮೂಲವತನನ್ನು ನೆನಪು ಮಲ್ಪುನಲ್ಲ ಸಹ ಸೆಕೆಂಡ್ದ ಕೆಲಸ ಆದುಂಡು. 2ನೇ ನಂಬರ್ ಆದುಂಡು ಸೂಕ್ಷ್ಮವತನ ಅವು ಸಹ ಮಲ್ಲ ಪಾತೆರದಲ್ಲ ಅತ್ತು ದೇಪಂಡ ಅವು ಲುಪ್ಪುನಕುಲು ಕೇವಲ ಬ್ರಹ್ಮ ವಿಷ್ಣು ಶಂಕರ ಅವು ಸಹ ತಕ್ಷಣ ಬುದ್ಧಿಗೆ ಬತ್ತದು ಉಡ್ಪುಂಡು. ಬೊಕ್ಕ ಸ್ಥೂಲವತನ ಇಂದೆಟ್ಟು 4 ಯುಗರ್ತ ಚಕ್ರ ಬರ್ಪುಂಡು. ಇಂದು ಆದುಂಡು ಬಾಬನ ರಚನೆ. ನಿಖಿಲು ಸ್ವರ್ಗನು ಮಾತ್ರ ನೆನಪು ಮಲ್ಪರು ಬಂದತ್ತು. ಸ್ವರ್ಗರ್ದು ಬತ್ತದು ಕಲಿಯುಗತ್ತ ಅಂತ್ಯ ಮುಟ್ಟ ರಹಸ್ಯ ನಿಖಿಲ ಬುದ್ಧಿಡುಂಡು. ಆ ಕಾರಣ ನಿಖಿಲು ಬೇತಕಲಿಗ್ಲ ತೆರಿಪವಲಿ. ಈ ವೃಕ್ಷ ಬೊಕ್ಕ ಸೃಷ್ಟಿ ಚಕ್ರದ ಚಿತ್ರ ಮಾತೆರ್ನಲ ಇಲ್ಲಲುಪ್ಪೋಡು ಏರು ಬತ್ತಂಡಲ ಅಕ್ಲೆಗ್ ತೆರಿಪೋಡು. ದಯಾರು ದೈ ಬೊಕ್ಕ ಮಹಾದಾನಿ ಆವಡು ಇಂದಕ್ಕೆ ಅವಿನಾಶಿ ಜ್ಞಾನ ರತ್ನ ಬಂದು ಪನ್ಪೇರು. ಈ ಸಮಯಡು ನಿಖಿಲು ಭವಿಷ್ಯಕ್ಕೋಸ್ಕರ ಧನವಂತರಾದುಪ್ಪರು. ಅಕ್ಲೆ ಐಕ್ಲೆಗ್ ಕಲ್ಲು ಬಂದು ಪನ್ಪೇರು ದೇಪಂಡ ಕೇಣೊಂದು ಕಲ್ಲು ಬುದ್ಧಿ ದಕ್ಲು ಆದುಪ್ಪೇರು. ಹೊಸ ಬೆರೆಗ್ ಈ ಪಾತೆರ ಕೇಣ್ಣಗ ಅಕ್ಲೆಗ್ ಕೋಪ ಬರ್ಪುಂಡು. ಮೂಲು ಕುಲ್ಲುಂಡಲ ಸಾಧ್ಯ ಪೂಜಿ ಲಕ್ಕದು ಪೋಪೇರು. ಪರಮಾತ್ಮ ಸರ್ವವ್ಯಾಪಿ ಅತ್ತು ಪನ್ಪುನೇನು ಕೇಂದೇರು ಆಯ್ನೆಡ್ದವರ ಕೋಪ ಮಲ್ತುನೇರು. ಈ ಕಾರಣದ್ದು ಇಂಚಿನಕ್ಲೇನು ಕ್ಲಾಸಿಗೆ ಬರ್ರೆ ಬಿಟ್ರೆ ಬಲ್ಲಿ ಬೇತೆ ಸ್ಥಳಕ್ಕೂ ಪೋಂಡ ಇಂಚ ಅಡ್ಡಿ ಮಲ್ಪುಜೇರು ಅಲ್ಪ ಶಾಸ್ತ್ರನೇ ಕೇನುವೇರು. ಇತ್ತೆ ಬಾಬಾ ಸ್ವಯಂ ಪನ್ಪೇರು ದಾದ ಪೂರ ಓದಿದರು ಆಯ್ನು ಕೇಂದರ್ ಆಯ್ನು ಮರತು ಬಿಡ್ಲೆ
ಮನುಷ್ಯರು ಸೈಪುನ ಸಮಯಟ್ಲ ಈ ಮಾತೆಲ್ಲ ಮರೆತು ಬಿಡ್ಪೇರು. ಮೂಲು ನಿಕಲು ಬದುಕುದಿತ್ತಿಂದಲ್ಲ ಸೈತಿತ್ತಿಲೆಕ್ಕ ಐನೇದವರ ಬಾಬಾ ಪನ್ಪೇರು ಹೊಸ ಜಗತ್ತುಗಾದು ಯಾನು ದಾದ ಮಲ್ಪೆ ಐನೆ ನೆನಪು ಮಲ್ಪಲೆ ಎಂದು ಬಾಬಾ ಪನ್ಪೇರು. ಬಾಬಾ ಧಾರಣೆಗಾದ ಮುಖ್ಯ ಸಾರ ಪಣದಲ್ಲಿ ಒಂಜಿ ಬೇಹದ್ದದ ಜಗತ್ತಿರ್ದು ವೈರಾಗ್ಯದಿದು ಇಂದೇನು ಬುದ್ಧಿರ್ದು ಮರಪಡಾಪುಂಡು. ಅವಿನಾಶಿ ಜ್ಞಾನರತ್ನನು ಧಾರಣೆ ಮಲ್ತೊಂದು ಭವಿಷ್ಯಗಾದ ಧನವಂತರ ಅದುಪೋಡು. ರಡ್ಡು ಹೊಸ ಜಗತ್ತುಗಾದ ಬಾಬಾ ವಾ ಪಾತೆರನು ಪನ್ಪೇರು ಐನು ನೆನಪು ದಿಯೋಡಾಪುಂಡು. ಇಡೆ ಮುಟ್ಟ ಓದಿನೇನು ಮರಪೊಡಾಪುಂಡು. ಈ ರೀತಿ ಬದುಕುದು ಸಯ್ಯೋಡು. ವರದಾನ ಕಲ್ಯಾಣಕಾರಿ ಗೊಟ್ಟು ಸ್ವಯಂನ ಬೊಕ್ಕ ಮಾತೆರ್ನಲ ಕಲ್ಯಾಣ ಮಲ್ಪುನಂಚಿನ ಪ್ರಕೃತಿ ಜೀತ್ ಮಾಯ ಜೀತಿ ಭವ. ಈ ಕಲ್ಯಾಣಕಾರಿ ಗೊಟ್ಲ ಕಲ್ಯಾಣಕಾರಿ ಬಾಬನ ಜೊತೆ ನಿಕುಲು ಜೋಕುಲ್ಲ ಸಹ ಕಲ್ಯಾಣಕಾರಿ ಅದು ಉಲ್ಲರು. ನಿಕುಲ್ನ ಚಾಲೆಂಜ್ ಆದುಂಡು ಎಂಕುಲು ವಿಶ್ವ ಪರಿವರ್ತಕರಾದುಲ್ಲ. ಪ್ರಪಂಚದಕಲೆಗ್ ಕೇವಲ ವಿನಾಶ ತೋಜಿದು ಬರ್ಪುಂಡು. ಐನೇದವರ ತೆರಿವೆಡ್ರು ಇಂದು ಅಕಲ್ಯಾಣದ ಸಮಯವಾದುಂಡು. ಆಂಡ ನಿಕುಲ್ನ ಎದುರುಡು ವಿನಾಶದ ಜೊತೆ ಸ್ಥಾಪನೆಲ ಸಹ ಸ್ಪಷ್ಟವಾದುಂಡು. ಬೊಕ್ಕ ಮನಸ್ಸುಡು ಇಂದೇ ಶುಭ ಭಾವನೆ ಪಾಡು. ಇತ್ತೆ ಸರ್ವೇರ್ನೆಲ್ಲ ಕಲ್ಯಾಣವಾಡು. ಮನುಷ್ಯಾತ್ಮರದಾನೆ ಪ್ರಕೃತಿದ ಕಲ್ಯಾಣ ಮಲ್ಪೇರೆ ಪ್ರಕೃತಿ ಜೀತ್ ಮಾಯ ಜೀತ್ ಬಂದು ಪನ್ಪೇರು. ಅಂಚಿನಕಲೆಗ್ ಪ್ರಕೃತಿ ಸುಖದಾಯಿಯಾದು ಬಿಡ್ಪುಂಡು. ಸ್ಲೋಗನ್ ನ್ಯಾರ ಪ್ಯಾರ ನ್ಯಾರ ಪಂಡ ಭಿನ್ನ ಪ್ಯಾರ ಪಂಡ ಪ್ರೀತಿ ಆದಿತ್ತದು ಕರ್ಮ ಮಲ್ಪುನಕುಲೆ. ನ್ಯಾರ ಪ್ಯಾರ ಆದಿತ್ತದು ಕರ್ಮ ಮಲ್ಪುನಕುಲೆ. ಸಂಕಲ್ಪದ ಮಿತ್ತು ಸೆಕೆಂಡ್ ಫುಲ್ ಸ್ಟಾಪ್ ಆಡ್ರೆ ಸಾಧ್ಯ. ಅಚ್ಚ ಓಂ ಶಾಂತಿ.